ಹಲೋ ನಮಸ್ತೆ ಮಾತೆರೆಗ್ಲಾ ಎಂಚೊಲ್ಲಾರು ಯಾನ್ ಹುಷಾರುಲ್ಲ. ಐ ಹೋಪ್ ನಿಕೊಲ್ಲ ಹುಷಾರುಲ್ಲ ಅಂದ್ ಎನ್ನುವೆ. ಇನ್ನಿತ್ತ ಅಟಿಲ್ ಬಟಾಟೆ ಬಾಜಿ ತಡ ಮಲ್ಪು ಬುರ್ಚಿ ಅಟಿಲ್ ಸುರು ಮಲ್ಪುಗ ಸುರುಕಾದಿಂಚಿನ ಒಂಜಿ ಬಾಜನ ಗೆತ ನೋಡು ಅವು ಬಾಜನ ಬೆಚ್ಚಾಯಿ ಬೊಕ್ಕ ಐಕ್ 2 ಸ್ಪೂನ್ ತಾರೆದೆಣ್ಣೆ ಪಾಡೋಡು. ತಾರೆದೆಣ್ಣೆ ಪಾಡಿ ಬೊಕ್ಕ ಒಂಜಿ ಸ್ಪೂನ್ ಸಾಸಿವೆ ಪಾಡೋಡು. ಸಾಸಿವೆ ಚಟಪಟ ಚಟಪಟ ಪುಡವೋಡು. ಸಾಸಿವೆ ಪುಡಾಯಿನಿರ್ದು ಬೊಕ್ಕ 1 ಟೇಬಲ್ ಸ್ಪೂನು ಕಡಲೆಬೇಳೆ ಬೊಕ್ಕ 1 ಟೇಬಲ್ ಸ್ಪೂನು ಉರ್ದು ಪಾಡೋಡು. ಇಂಚ ತಿರ್ಗಾವು ಒಂದಿಪ್ಪೋಡು. ಗ್ಯಾಸ್ ಮೆಲ್ಲನೆ ದೀಲೆ ಜಾಸ್ತಿ ಫಾಸ್ಟ್ ದೀವರ್ಚಿ ಕರಂಚುಂಡು ಬೇಗ. ಎಲೆಡ್ಮ ಬೇಸೊಪ್ಪು ಪಾಡೋಡು. ಬೇಸೊಪ್ಪು ಪಾಡ್ದುಲ ಅವನ್ ಎಡ್ಡೆ ಮಿಕ್ಸ್ ಮಲ್ಪೋಡು. ಬೇಸೊಪ್ಪು ಮಿಕ್ಸ್ ಮಲ್ತಿನೆರ್ದು ಬೊಕ್ಕ 2 ನೀರುಳ್ಳಿಗೆ ತಂದೆ ಎಲ್ಲೆಲ್ಲ ಸಣ್ಣ 3 ದಿನ ಅವೆಲ್ಲ ಪಾಡೋಡು. ನೀರುಳ್ಳಿ ಪಾಡ್ದು ನೀರುಳ್ಳಿನ ಅವೆಲ್ಲ ಮಿಕ್ಸ್ ಮಲ್ಪೋಡು. ಎಡ್ಡೆ ನೀರುಳ್ಳಿದ ಕಲರ್ ಚೇಂಜ್ ಆಯ್ನೆ ಮುಟ್ಟ ನೀರುಳ್ಳಿನ ಎಡ್ಡೆ ಫ್ರೈ ಮಲ್ಪೋಡು. ನೀರುಳ್ಳಿ ಬೇಯರೆಗೋಸ್ಕರ ಒಂಜಿ ಚೂರು ಉಪ್ಪು ಪಾಡೋಡು. ಉಪ್ಪು ಪಾಂಡ ನೀರುಳ್ಳಿ ಚೂರು ಬೇಗ ಬೇಯ್ಪುಂಡು. ನೀರುಳ್ಳಿ ಬೇಯೊಂದುಪ್ಪಾಡು ಇಂಚಿನ ಒಂಜಿ ಮುಚ್ಚಳ ಮುಚ್ಚಿದಿಯೋಡು. ಒಂಜಿ 2 ನಿಮಿಷ ಬುಡ್ದು ಅವಿತ ಕ್ಯಾಪ್ ದೆಪ್ಪೋಡು. ಕ್ಯಾಪ್ ದೆತ್ತಿನ ಎಲ್ವಕ್ಕ ತೂವೋಡು ನೀರುಳ್ಳಿ ಬೇಯ್ತನ ಇಜ್ಜ ಅಂದ್. ಯಾವ ನೀರುಳ್ಳಿ ಬೇಯ್ತಿನ ಇತ್ತೆ ಒಂಜಿ ಚೂರು ಮಂಜಲ್ ಪಾಡೋಡು. ಮಂಜಲ್ ಪಾಡ್ದಲ ಅವೆಲ್ಲ ಎಡ್ಡೆ ಮಿಕ್ಸ್ ಆವೋಡು. ಮಂಜಲ್ ಪಾಡಿ ಬೊಕ್ಕ ಬಟಾಟೆಗೆ ನೋಡು. ಯಾನ ಐನ್ ಬಟಾಟೆಗೆ ತಂದೆ ಮೂಲು ಬಟಾಟೆನ ಬೇಯ್ಪಾದೀತೆ. ಬೇಯ್ಪಾನಾಗ ಒಂಜಿ ಚೂರು ಉಪ್ಪು ಪಾಡ್ದೆ ಬಟಾಟೆ ಪಾಡೋಡು. ಬಟಾಟೆ ಪಾಡಿ ಬೊಕ್ಕಲ ಅವೆಲ್ಲ ಎಡ್ಡೆ ಮಿಕ್ಸ್ ಮಲ್ಪೋಡು. ನಿಕಲೆಗೆ ಎನ್ನ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ. ಬಟಾಟೆ ಮಿಕ್ಸ್ ಮಲ್ತಿನೆರ್ದು ಬೊಕ್ಕ ರುಚಿ ಉಪ್ಪು ಉಂಡ ಅಂದು ತೂವೋಡು. ಉಪ್ಪು ಇಜ್ಜಿಂಡ ಉಪ್ಪು ಪಾಡ್ಲೆ. ಇಂಕ ಚೂರು ಉಪ್ಪು ಕಮ್ಮಿಂದು ತೋಜುಂಡ ಐಕ್ಯಾನ್ ಉಪ್ಪು ಪಾಡಿಯೇ ಕೂಡ. ಉಪ್ಪು ಪಾಡಿನೆರ್ದು ಬೊಕ್ಕ ಒಂಜಿ ಲೋಟೆ ನೀರಿಗೆ ತಂದು ಅವೇನು ಎಡ್ಡೆ ಮಿಕ್ಸ್ ಮಲ್ಪೋಡು. ಮಿಕ್ಸ್ ಮಲ್ತಿನೆರ್ದು ಬೊಕ್ಕ ನಿಕಲ್ಡ ಕೊತ್ತಂಬರಿ ಸೊಪ್ಪು ಇತ್ತಂಡ ಕೊತ್ತಂಬರಿ ಸೊಪ್ಪು ನಡೆಗಿ ಬಿರ್ಕಲೆ ಏನಡ ಕೊತ್ತಂಬರಿ ಸೊಪ್ಪು ಕನದಿನ ಇಜ್ಜಿ ಅಂಚದಿ ಅನ್ ಪಾಡ್ದುಜಿ. ಬಟಾಟೆ ಬಾಜಿ ರೆಡಿ ಆಂಡು ನೀನು ಪೂರಿ ದೊಟ್ಟಿಗೆ ಚಪಾತಿ ದೊಟ್ಟಿಗೆ ಮತ್ತು ತಿನ್ನರೆ ಗೆಡ್ಡೆ ಹಾಕೊಂಡು ಬಾಯ್.